ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ನವರಾತ್ರಿದ ಮಾತ್ರೆಲ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಒಂಜಿ ಸಿಂಪಲ್ ಆದ ಎಳ್ಳು ಜ್ಯೂಸ್ ನೆಕ್ ಬೋಡಾಪಿನ ಒಂಜಿ 1/4 kg ದತ್ತು ಎಳ್ಳು, ಒಂಜಿ ಈ ಕೋಪುಡು ಒಂತೆ ಬೆಲ್ಲ. ಎಳ್ಳುನು ಒಂಜಿ 2 ಗಂಟೆ ಕೊಡ್ತು ನೀರು ಪಾಡ ದೀವೋಡು ಇದಕ್ಕೆ ಅರ್ತದ ನಾವು ಮಿಕ್ಸಿಡ್ ಪಾಡ್ಗ. ಮತ್ತು ನಮ್ಮ ಈ ಅರ್ತಿನ ಎಳ್ಳು ನೆಕ್ ಪಾಡ್ಗ ಮಿಕ್ಸಿ ಜಾರಿಗೆ ಗ್ರೈಂಡ್ ಮಾಡುಗ. ಇದು ಮಸ್ತ್ ಎಡ್ಡೆ ಕಾರ್ದ ಗಂಟೆ ಪೂರ ಬೇನಿಗೆ ಪೂರ ಮಸ್ತ್ ಎಡ್ಡೆ ಇತ್ತೆ ಒಂದು ನೀರು ಪಾಡ್ದು ನಮ್ಮ ಗ್ರೈಂಡ್ ಮನ್ಪುಗ. ಇತ್ತೆ ಒಂದು ನೈಸ್ ಆತುಂಡು ತುಕ್ಕ ಇದು ನೈಸ್ ಆವಡು ನೆಕ್ ನನ್ನ ಬೆಲ್ಲ ಪಾಡ್ಗ. ನಮ್ಮ ಬೆಲ್ಲ ಪಾಡ್ದು ಚೂರು ನೀರು ಪಾಡ್ಗ. ನೈಸ್ ಮನ್ಪುಗ. ಇತ್ತೆ ಒಂದು ವಾಂಡ್ರೆ ನೀರು ಕೊಟ್ಟು ತಷ್ಟು ಪಾಯ್ಜಿ ಇಲ್ಲಿ ನಮ್ಮ ಕೇತ್ ಬೋರ್ಡ್ ಆತು ನೀರು ಮನ್ಪುಲಿ ತಪ್ಪಣ್ಣು ಚೂರು ನೀರು ಪಾಡ್ಗ. ಸೋಪ್ ಮಿಕ್ಸ್ ಮನ್ಪೋಡು ಗ್ಲಾಸ್ಗೆ ಪಾಡ್ಗ. ಮತ್ತು ಗ್ಲಾಸ್ ಪಾಡ್ಗ. ಮಸ್ತ್ ಎಡ್ಡೆ ತಂಪು ಜೀವಗಳು. ಅದೇ ಮಸ್ತ್ ಶೋಕ ಹಾಕೊಂಡು ಪರ್ರೆ ರುಚಿ ಹಾಕೊಂಡು ಎಳ್ಳು ಜ್ಯೂಸು ಜೀವಗಳು ಮಸ್ತ್ ತಂಪುಂದು ಒಕ್ಕ ಬೆರಿ ಬೇನೆಗೆ ಪುರ ಮಸ್ತ್ ಎಡ್ಡೆಂದು ಗಂಟು ಪುರ ಬೇನೆಗೆ ಪುರ. ಓಕೆ ನಿಖಲ್ ಒಂದ್ಸಲ ಟ್ರೈ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಪಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನೊಂದು ವಿಡಿಯೋ ತಿಕ್ಕುವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.